ಪಂಚವರ್ಣದ ಪುಂಚದ ಮಣ್ಣು ತುಳುನಾಡೆಡ್ ಕಾರ್ಣಿಕ ಶಕ್ತಿಲೆಡ್ ಒಂಜಾಯಿನ ಸತ್ಯ ಜುಮಾದಿ. ಧೂಮಾಸುರೆ ಪನ್ಪಿ ರಕ್ಕಸನ ಅಟ್ಟಹಾಸ ಜಾಸ್ತಿ ಆನಗ ದೇವಿ ಜಗನ್ಮಾತೆ ಕಾಳಿ ರೂಪ ತಾಳೆದ್ ಆಯನ್ ವಧೆ ಮಲ್ತಿನೆರ್ದಾವರ ಧೂಮಾವತಿ ತುಳುಟ್ಟು ಜುಮಾದಿ ಪನ್ಪಿ ಪುರಪ್ಪುಡು ದೈವಾದ್ ತುಳುನಾಡ್ಗ್ ಜತ್ತಿರ್ ಪಂದ್ ಪ್ರತೀತಿ. ಅಪ್ಪೆಲೆಕ ನಂಬಿ ಸಂಸಾರನ ಕಾತೊಂದು ಉಪ್ಪಿನ ದೈವಿ ಸ್ವರೂಪಿ. ಅರೆನ ಕಾರ್ಣಿಕ ನಮಕ್ ತೆರಿಯಂದಿನವು ಅವೇತೋ ಉಂಡು. ತುಳುನಾಡುದ ವೀರಪುರುಷೆರ್ಡ್ ಒಂಜಾಯಿನ ದೇವು ಪೂಂಜೆರ್ನ ಪಟ್ಟದ ದೈವಾದ್ ಮೆರಿನ ಶಕ್ತಿ. ತುಳುನಾಡುದ ಮೂಡಾಯಿಡ್ ಪೆರಿಂಜ ಗುತ್ತುದ ಮಂಜನ್ನ ಪೂಂಜೆರ್ ಬೊಕ್ಕ ತಂಕುರು ಪೂಂಜೆದಿಗ್ ಆನ್ ಬಾಲೆ ಪುಟ್ಟುಡು. ಪುನ್ನಮೆದ ಚಂದ್ರಲೆಕ ಉದಿತಿನ ಬಾಲೆಗ್ ದೇವು ಪೂಂಜೆ ಪಂದ್ ಪುದರ್ ದೀಪೆರ್. ಬಾಲೆ ಪದ್ನಾಜಿ ವರ್ಸಾನಗ ದಂಡದ ದಳುವಾಯಿ ಪನ್ಪಿ ಪುಗರ್ತೆದ ಮಂಜನ್ನ ಪೂಂಜೆರ್ ತೀರ್ದ್ ಪೋಪೆರ್. ಆರ್ ತೀರಿ ಬೊಕ್ಕ ಬೇತೆ ಆಣ ಸಂತೇಸಿದಾಂತೆ ಬೂಡುನು ಕಾಪುನಕುಲು ಇಜ್ಜೆರ್ ಪಂದ್ ಅಪ್ಪೆ ಕನನೀರ್ ಪಾಡುವೆರ್. ಬಾಲೆ ದೇವು ಪೂಂಜೆ ಅಪ್ಪೆಗ್ ಧೈರ್ಯ ಪನ್ಪೆ. ಯಾನ್ ಉಲ್ಲೆಪ್ಪೆ, ಬೂಡುದ ಆರಬಾರ ಯಾನ್ ತೂವೊನುವೆ ಪಂಡ್ದ್ ಬಿರ್ಸಾದಿಗೆದ ಬಂಟನ ಪಾತೆರ ಪನ್ಪೆ. ಅಲ್ತಿರ್ದ್ ಮೇಲ್ ಬಂಗಾಡಿಡ್ ನಲ್ಪ ಗೊಬ್ಬು ಕಸರತ್ತಿನ ಕಲ್ತದ್ ಜಯಶಾಲಿ ಆಪೆರ್. ತಮ್ಮಲೆಡ ಸಾಯಗು ದೈವ ಭಜನೆಗ್ ಭೂತ ಕೇನ್ವೆರ್. ತಮ್ಮಲೆ ಒವು ಭೂತ ಆವು ಮಗ ಅಂದ್ ಕೇನ್ನಗ ಈರ್ನ ಮಯ್ಯಾರಿಗಿದ್ದ ಜುಮಾದಿ ಬಂಟನ್ ಕೊರ್ಲೆ ಪನ್ಪೆ. ಅರ್ವತ್ತನ್ ಕೈತಡೆಲೆತ್ತದ್ ಬಾಮಿದ ದೈವನ್ ಒಚ್ಚಿದ್ ಕೊರ್ಪೆರ್. ದೇವು ಪೂಂಜೆರ್ ದಂಡಗ್ ಪೋದು ಜೈತದ್ ಬರ್ಪೆರ್. ಇಂಚ ಜುಮಾದಿ ಬಂಟನ ಕಾರ್ನಿಕಡ್ ತುಳುನಾಡೊರ್ಮೆಲ ದಂಡದ ದಳುವಾಯಿ ಪಂದ್ ಪುಗರ್ತೆ ಪಡೆವೆರ್. ಜುಮಾದಿ ಬಂಟೆರ್ ಬೂಡುದ ಪಟ್ಟದ ದೈವ ಆದ್ ಮೆರೆಪೆರ್. ಒಂಜಿ ಸಮಯಡ್ ದೈವಗ್ ಪರಕೆಯಾದ್ ಪಂತಿನ ಧರ್ಮ ನೇಮಗು ಬೂಡುಡು ಅಟ್ಟನೆ ನಡಪುಂಡು. ಇಂಚ ದೇವು ಪೂಂಜೆರ್ ನೇಮಗು ಬೋಡಾಯಿನ ಸಾಹಿತಿಲೆನ್ ಕನವೆರೆ ಬಂಟುವಾಲಪೇಟೆಗ್ ಪೋಪೆರ್. ಸೂಳೆ ಸಿದ್ದು ಪನ್ಪಿನಾಲ್ ಪೂಂಜೆರ್ ಬರ್ಪಿನ ತೂದು ಅಂಚಾವಲು. ಪೂಂಜೆರ್ ಬತ್ತಿನ ಕಜ್ಜ ಆಯಿಜಿ ಪಂದ್ ಪಿರ ಪೋನಗ ಸೂಳೆ ಸಿದ್ದು ದಾಯೆ ಬತ್ತರ್ ದಾದ ಆಂಡ್ ಪಂದ್ ಕೇನುವಲ್. ಪೂಂಜೆರ್ ವಿಷಯನ್ ಮಾತ ಪನ್ಪೆರ್. ಅವೆಕ್ ಯಾನ್ ಇತ್ತಿನಡ್ ಬಲೆ ನಿಕ್ಲೆಗ್ ಬೋಡಾಯಿನೆನ್ ಕೊರ್ಪೆ ಪಂದ್ ಕುತಂತ್ರೊಡು ಲೆಪ್ಪಾವಲು. ಅಲ್ಪ ಅರೆಗ್ ಪೇರ್ ಕೊರ್ದು ಒಂಜಾಟ ಚೆನ್ನೆ ಗೊಬ್ಬುಗನ ಅಂದ್ ಪನ್ಪೊಲು. ದೇವು ಪೂಂಜೆರ್ ಒತ್ತೊಂದು ಗೊಬ್ಬು ಸುರು ಮಲ್ಪುವೆರ್. ಪ್ರತಿ ಸಾರಿಲ ದೇವು ಪೂಂಜೆರೆ ಗೆಲ್ತೊಂದುಪ್ಪುವೆರ್. ಆತಾನಗ ಸಿವ್ಳೆ ಸಿದ್ದು ಮೋಸೊಡು ಪೂಂಜೆರೆನ್ ಸೋಪಾವೊಂದು ಅರೆಡ ಅಡದೀಪಾವೊಂದು ಬರ್ಪಲ್. ಬೂಡುಡು ಧರ್ಮ ನೇಮಗ್ ಅಟ್ಟನೆ ಆತ್ಂಡ್. ಜನಮಾನಿಲು ಸೇರ್ದೆರ್. ಪೂಂಜೆರ್ ಸೂಳೆ ಸಿದ್ದುನೊಟ್ಟುಗು ಗೊಬ್ಬೊಂದೇ ಉಪ್ಪುವೆರ್. ಒರಿಮಾನ್ಯೆ ಪೂಂಜೆರ್ ಇತ್ತಿನಡೆ ಬತ್ತುದು ಎಣ್ಣೆ ಬೂಳ್ಯ ಕೊರಿಯರಾಂಡ್ ಉಳ್ಳಾಯ ಈರ್ ಬರೊಡಿಗೆ ಪನ್ಪೆ. ಅವೆಕ್ ಯಾನ್ ಗಗ್ಗರ ದೀವೆರೆ ಆನಗ ಅನಿ ಕಟ್ನಗ ನೇಮದೆಚ್ಚಿ ಆನಗ ಬರ್ಪೆ ಪಂದ್ ಇಂಚೆನೆ ಕಾರಣ ಕೊರೊಂದು ಪೋಪೆರ್. ಕಡೆಕ್ ಸೂಳೆ ಸಿದ್ದುನ ಎದುರು ಸೋತು ಸುನ್ನ ಆಪೆರ್. ಆತಾನಗ ದೈವದ ನೆನೆಪಾಪುಂಡು ಪೂಂಜೆರೆಗ್. ಬೂಡುಗು ಬನ್ನಗ ಜುಮಾದಿ ದೈವದ ಬೂಳ್ಯ ಕೊರೊಂದುಪ್ಪುಂಡು. ಪೂಂಜೆರ್ ಆನೆ ಬಾಕಿಲ್ ಬುರ್ದು ಪಿರ ಬಾಕಿಲ್ಡೆ ಬರ್ಪೆರ್. ದೈವಾರೆನ್ ತೂದು ದಿಂಜಿನ ಸಭೆಟ್ ದಾನೆ ಪೂಂಜೆರೆ ಇರೆಗ್ ಸೂಳೆ ಸಿದ್ದುನ ಮಿತ್ತಿತ್ತಿನ ಪ್ರೀತಿ ಜಾಸ್ತಿ ಆದ್ ಎನ್ನ ಭಕ್ತಿ ಕಡಿಮೆ ಆಂಡ ಪಂದ್ ಮಾಯೊಡೆ ಪೆಟ್ಟು ಕೊರ್ಪೆರ್. ಅವ್ವಾದ್ ದೈವದ ಕಾರ್ನಿಕಡ್ ಪೂಂಜೆರ್ ದಂಡುಡು ಸೋಪೆರ್. ಕಡೆಕ್ಕರೆಗ್ ದಂಡುಡೆ ಮರಣ ಆಪುಂಡು. ಇಂಚ ದಂಟಿನಕ್ಲೆಗ್ ಶಿಕ್ಷೆ ಕೊರೊಂದು ನಂಬಿನಕ್ಲೆಗ್ ಇಂಬು ನಮ್ಮಂದಿನಕ್ಲೆಗ್ ಅಂಬು ಪನ್ಪಿಲೆಕ್ಕ ಕಾತೊಂದು ಬತ್ತಿನ ಅಪ್ಪೆ ಜುಮಾದಿ. ಅಂಚೆನೆ ತುಳುನಾಡೊರ್ಮೆಲ ಬೇತೆ ಬೇತೆ ಪುದರ್ ಕಟ್ಟಲೆನ್ ಪಡೆಯಿನ ಸತ್ಯ. ಸಾರಾಳ ಕಟ್ಟುಗು ಪೋದು ಸಾರಾಳ ಜುಮಾದಿ, ಅಜಿಲ ಸೀಮೆಡ್ ಕಾಂತೇರಿ ಜುಮಾದಿ, ಮರ್ಲಾರ ಜುಮಾದಿ, ಜುಮಾದಿ ಬಂಟೆ ಪಂದ್ ಪುಗರ್ತೆ ಪಡೆಯಿನ ದೈವ. ಈಸರ ದೇವೆರ್ನ ವರದೆತ್ತೊಂದು ವರಮೂರ್ತಿಯಾಯಿನ ಪಂಜುರ್ಲಿಯೇ ಬಂಟೆ ಆದ್ ಜುಮಾದಿನ ಒಟ್ಟುಗಿತ್ತುದು ಆಯಗ್ ಮಧುಮಾಸದ ಭೋಗ, ಅಪ್ಪೆ ಜುಮಾದಿಗ್ ಪೂಪನಿಯಾರದ ಭೋಗನ ದೆತ್ತೊನೊಂದುಲ್ಲೆರ್. ಕುಟುಂಬ ಸಂಸಾರದ ಮೂಲ ದೈವಾದ್ ನಂಬಿ ಸಂಸಾರಗ್ ರಕ್ಷಣೆದ ಬದುಕುನು ಕೊರೊಂದುಲ್ಲೆರ್. ಈ ರಾಜ್ಯಗು, ಗ್ರಾಮಗು ನಂಬಿ ಸಂಸಾರಗ್ ಬರ್ಪಿಂಚಿ ದಶದೋಷಲೆನ್ ದೂರ ಮಲ್ತ್ ಮುರ್ತಿಪೂ ಬಾಡಂದಿಲೆಕ್ಕ ಪಾಡಿದೊಂಪ ಪೊಲಿಯಂದಿಲೆಕ್ಕ ಕಾತೊಂದು ನಮ್ಮ ಹಿರಿಯಾಕ್ಲೆ ಆಣತರೆ ಪೊಣ್ಣತರೆ ಬೆರಿಪತ್ತೊಂದು ಪತ್ತೆರೆನ್ ಒಟ್ಟು ಸರ್ಕೆ ಮಲ್ತಿನ ಮಾಮಲ್ಲ ದೈವಿ ಶಕ್ತಿ ಜುಮಾದಿ ಬಂಟೆ.